ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಉರಿ ಈಶ್ವರನ ಮತನೇ ಶ್ರೇಷ್ಠವೈನ ಮತವಾದುಂಡು. ಆ ಮತ ತಲಕ ನಡಪು ನೆರೆದವರನೇ ನಿಕುಲು ಸತ್ಯವೈನ ಬಂಗಾರಪಾರ. ಬಾಕಿ ಮಾತಾ ಮತಕುಲು ಅಸತ್ಯವಾದ ಮಲ್ಪುಂಡು. ಪ್ರಶ್ನೆ: ವಾವಜ್ಜಿ ಪಾತ್ರ ಊರಿ ಜ್ಞಾನಸಾಗರ ಬಾಬಡುಂಡು ಬೇತೆ ಏರಡಲ ಅತಂಡ ಬೇತೆ ವಾ ಮನುಷ್ಯರೆಲ್ಲ ಒಪ್ಪರೆ ಸಾಧ್ಯ ಇಚ್ಚಿ. ಉತ್ತರ: ಯಾನ್ ಆತ್ಮಡು ಭಕ್ತರನ್ನು ಸಂಭಾಲನೆ ಮಲ್ಪುನ ಮಾತೆರೆಗ್ಲ ಸುಖನು ಕೊರ್ಪುನ ಪಾತ್ರ ಉಂಡು ಒಂದು ಬಾಬಾ ಅನ್ಪೇರು. ಯಾನ್ ಜ್ಞಾನಸಾಗರ ಬಾಬಾ ಮಾತಾ ಜೋಕುಲ ಮಿತ್ತು ಅವಿನಾಶಿ ಜ್ಞಾನದ ಬರ್ಸನು ಸುರಿಸವನುಲ್ಲೆ. ಆ ಜ್ಞಾನ ರತ್ನಲೆಗ್ ಒವ್ವೇ ಬೆಲೆನು ಕಟ್ಟೆರೆ ಸಾಧ್ಯ ಇಜ್ಜಿ. ಯಾನ್ ಬಿಡುಗಡೆತ ದಾತಾದುಲ್ಲೆ ಆತ್ಮೀಯ ಮಾರ್ಗದರ್ಶಕ ಅದು ನಿಗುಲು ಆತ್ಮಲೇನು ಪಿರ ತಿರುಗುದು ಶಾಂತಿಧಾಮಗಳು ಎತ್ತೊಂದು ಪೋಪೆ. ಇದು ಮಾತಲೆನ್ನ ಪಾತ್ರ ಆದುಂಡು. ಯಾನ್ ಏರೆಗ್ಲ ದುಃಖನು ಕೊರಪುಜಿ ಐನೆರ್ದವರ ಏನನ್ನು ಮಾತೆರ್ಲ ಕನ್ನಡ ದೀವಣರು ರಾವಣೆ ದುಃಖನು ಕೊರಪೆ ಐನೆರ್ದವರ ಆಯನ ಚಿತ್ರನು ಮಾಲ್ತದು ಪೊತ್ತದು ಪಾಡುವರು. ಗೀತೆ: ಏರು ಪ್ರಿಯತಮನ ಜೊತೆ ಟುಲ್ಲಿರು. ಓಂ ಶಾಂತಿ. ಬಾಬಾ ಓಂನ ಅರ್ಥನು ಎಂಕುಲು ಜೋಕುಲಿಗೆ ತೆರಿಪೋದು ಕೊರೊಂದುಲ್ಲೇರು. ಓಂ ಪಂಡ ಯಾನ ಆತ್ಮ ಆದುಲ್ಲೆ ಐತ ಅರ್ಥ ಮಸ್ತ್ ಎಲ್ಲಿ ಉಂಡು. ಯಾನ್ ಭಗವಂತ ಆದುಲ್ಲೆ ಪನ್ಪುನತ್ತು ಪಂಡಿತರು ಇಂಚಿನಕಲ್ಡ ಕೇನ್ಲೆ ಓಂನ ಅರ್ಥದ ಅದಾದುಂಡು. ಐನೆರ್ದವರ ಅಕುಲು ಮಸ್ತ್ ಉದ್ದ ಅಗಲವಾದ ತೆರಿಪೋಯರು. ಬೊಕ್ಕ ಯಥಾರ್ಥವನ್ನು ಸಹ ತೆರಿಪೋಜೇರು. ಯಥಾರ್ಥ ಬೊಕ್ಕ ಯಥಾರ್ಥವ ಸತ್ಯ ಬೊಕ್ಕ ಅಸತ್ಯವಾದುಂಡು. ಸತ್ಯ ಒರಿ ಬಾಬಾ ಆದುಲ್ಲೇರು. ಬಾಕಿ ಈ ಸಮಯಡು ಅಸತ್ಯತೆದ ರಾಜ್ಯ ಉಂಡು. ರಾಮರಾಜ್ಯನು ಸತ್ಯತೆದ ರಾಜ್ಯ ಬಂದು ಪನ್ಪೇರು. ರಾವಣ ರಾಜ್ಯನು ಅಸತ್ಯದ ರಾಜ್ಯ ಬಂದು ಪನ್ಪೇರು. ಅಂಡ ಅಕುಲು ಆ ಯಥಾರ್ಥವನ್ನು ತೆರಿಪೋಯರು. ಬಾಬಾ ಸತ್ಯವಾದುಲ್ಲೇರು. ಅಕುಲು ಮಾತೆರೆಗ್ಲ ಸತ್ಯನು ತೆರಿಪದು ಸತ್ಯ ಚಿನ್ನ ಮಲ್ಪೇರು. ಪಂಡ ಬಾಬಾ ಮಾತೆರೆಗ್ಲ ಸತ್ಯನು ತೆರಿಪದು ಸತ್ಯವೈನ ಬಂಗಾರ ಮಲ್ಪೇರು. ಐದು ಬೊಕ್ಕ ಮಾಯೆ ಅಸತ್ಯವಾದ ಮಲ್ಪುಂಡು. ಮಾಯದ ಪ್ರವೇಶತೆದ ಕಾರಣ ಮನುಷ್ಯರು ಎಂಚಿನ ಪೂರ ಪನ್ಪೇರೋ ಅವು ಮಾತಲ ಅಸತ್ಯವಾದುಂಡು. ಐಕ್ ಅಸುರಿ ಮತ ಬಂದು ಪನ್ಪೇರು. ಈಶ್ವರ್ಯ ಮತಲ ಬಾಬನಾದುಂಡು. ಅಸುರಿ ಮತ ಇತ್ತಿನಂಚಿನಕುಲು ಅಸತ್ಯನೇ ತೆರಿಪೋಯರು. ಇನಿ ಪ್ರಪಂಚಡು ಅಸುರಿ ಮತಕುಲು ಮಸ್ತುಂಡು. ಗುರುಕುಳು ಸಹ ಮಸ್ತುರ್ಲೇರು. ಅಂಡ್ ಐಕ್ ಶ್ರೀಮತ ಬಂದು ಪನ್ಪುಚೇರು. ಒರಿ ಈಶ್ವರನ ಮತನೇ ಶ್ರೀಮತವಾದುಂಡು. ಎಂಗುಲು ಶ್ರೀಮತದ ಲೆಕ್ಕ ನಡತದು ಶ್ರೇಷ್ಠ ಆವೊಂದುಲ್ಲ ಪಂದು ಇತ್ತೆ ನಿಕುಲು ಜೋಕುಲಿಗೆ ತೆರಿದನು. ಪರಮಪಿತ ಪರಮಾತ್ಮ ಮಾತೆರ್ದಲ ಶ್ರೇಷ್ಠ ಆದುಲ್ಲೇರು. ಆರು ಶ್ರೇಷ್ಠಾತಿ ಶ್ರೇಷ್ಠ ಸ್ಥಾನುಡು ಅರೆನು ನೆನಪು ಮಲ್ಪೇರು. ಮಾತಾ ಭಕ್ತರು ಅರೆನು ನೆನಪು ಮಲ್ಪೇರು. ಭಕ್ತರು ಶ್ರೀಮತನು ನೆನಪು ಮಲ್ಪೇರು. ಐನೆರ್ದವರ ಅವಶ್ಯವಾದ ಅಸುರಿ ಮತದ ಲೆಕ್ಕ ನಡತೊಂದುಲ್ಲೇರು. ಇತ್ತೆ ನಿಕುಲು ಶ್ರೀಮತದ ಲೆಕ್ಕ ಶ್ರೇಷ್ಠ ಆವೊಂದುಲ್ಲಾರು. ಐದು ಬೊಕ್ಕ ಅಲ್ಪ ಭಗವಂತೆ ಬಂದು ಪಂಡು ನೆನಪು ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ದೇವಿ ದೇವತೆಲೆಗ್ ಒವ್ವೇ ದುಃಖ ಇಜ್ಜಿ. ಅತ್ತಂದೆ ದುಃಖ ಇಜ್ಜಂದೆ ಉಪ್ಪುನ ಕಾರಣ ನೆನಪುನು ಮಲ್ಪುಜೀರು. ಭಕ್ತರೆಗ್ ಅಪಾರವೈನ ದುಃಖ ಉಂಡು. ಇತ್ತೆ ಮಸ್ತ್ ದುಃಖದ ಬೆಟ್ಟಲು ತಿರ್ತುಬೂರುಂಡು. ಮಹಾಭಾರತದ ಯುದ್ಧ ಮನುಷ್ಯರಿಗೋಸ್ಕರ ದುಃಖದ ಬೆಟ್ಟವಾದುಂಡು. ನಿಕುಲು ಜೋಕುಲಿಗೋಸ್ಕರ ಸುಖದ ಬೆಟ್ಟವಾದುಂಡು. ದುಃಖದ ಬೊಕ್ಕ ಅವಶ್ಯವಾದ ಸುಖ ಬರ್ಪುಂಡು. ಈ ವಿನಾಶದ ಬೊಕ್ಕ ನಿಖಿಲ್ನ ರಾಜ್ಯನೇ ಬರ್ಪುಂಡು. ಮಸ್ತ್ ಧರ್ಮಲು ವಿನಾಶವಾದ ವಾ ಧರ್ಮ ಇತ್ತೆ ಪ್ರಾಯಲವಾದುಂಡು ಐತ ಸ್ಥಾಪನೆ ಆಪುಂಡು. ಪಂಡ ಈ ಮಹಾಭಾರತದ ಯುದ್ಧದ ಮುಖಾಂತರ ಸ್ವರ್ಗದ ಬಾಕಿಲು ತೆಪ್ಪುಂಡು. ಈ ಬಾಕಿಲಿಡ್ದು ಏರು ಪೋಪೇರು ರಾಜಯೋಗನು ಕಲ್ಪುನಕುಲು ಕಲ್ಪವನಂಚಿನಾರು ಬಾಬಾ ಆದುಲ್ಲೇರು. ಏರು ಪ್ರಿಯತಮನ ಜೊತೆಯಲ್ಲೋರು ಅಕಲಿಗೆ ಜ್ಞಾನದ ಬರ್ಸ ಸುರಿಸವರು. ಪ್ರಿಯತಮ ಬಂದು ಬಾಬಾಗ ಪನ್ಪೇರು. ಆ ಬರ್ಸದ ನೀರ್ದ ಸಾಗರದು ಬರ್ಪುಂಡು. ಇದು ಅವಿನಾಶಿ ಜ್ಞಾನದ ಬರ್ಸ ಅದೊಂದು. ಏರು ಪ್ರಿಯತಮ ಜ್ಞಾನ ಸಾಗರ ಜೊತೆಯಲ್ಲೇರೋ ಅರೆಗೋಸ್ಕರ ಅವಿನಾಶಿ ಜ್ಞಾನರತ್ನದ ಬರ್ಸ ಅದುಂಡು. ಈ ಅವಿನಾಶಿ ಜ್ಞಾನರತ್ನಲು ಬುದ್ಧಿರೂಪಿ ಜೋಳಿಗೆಯನ್ನು ಧಾರಣೆ ಮಲ್ಪೋಡು. ವಿದ್ಯೆಲ ಬುದ್ಧಿಡು ಧಾರಣೆ ಆಪುಂಡತ್ತೆ. ಆತ್ಮ ಮನ ಬುದ್ಧಿ ಸಹಿತ ಉಂಡು. ಐನೆರ್ದವರ ಆತ್ಮಡು ಮಾತಲ ಗ್ರಹಣ ಆಪುಂಡು. ಎಂಚ ಆತ್ಮಗು ಈ ಶರೀರ ಉಂಡು ಅಂಚನೆ ಆತ್ಮಡು ಮನಸ್ಸು ಬುದ್ಧಿ ಉಂಡು. ಬುದ್ಧಿರ್ದು ಮಾತೆಲ್ನ ಗ್ರಹಣ ಮಲ್ಪೇರು. ಏಪ ಯೋಗ ಉಪ್ಪುಂಡು ಅಪಗ ಬುದ್ಧಿ ಮಾತೆಲ್ನ ಗ್ರಹಣ ಮಲ್ತುಂಡು. ಬಾಬಾ ಕುಳ್ದು ಮಾತಾ ಸಹಜವೈನ ಪಾತ್ರನು ತೆರಿಪವಂದುಲ್ಲೇರು. ಮನುಷ್ಯರು ಮಸ್ತ್ ಭಿನ್ನವೈನ ಪಾತ್ರನು ತೆರಿಪದು ಕೊರ್ಪೇರು.
ಶಾಸ್ತ್ರಡು ಮಸ್ತ್ ಮತ ಉಂಡು, ಗೀತೆದ ಪ್ರಚಾರಲ ಮಸ್ತ್ ಉಂಡು, ಬೊಕ್ಕ ಅಧ್ಯಾಯದ ಅರ್ಥನು ಮಸ್ತ್ ಪನ್ಪೆರು. ಇತ್ತೆದ ದಿನ ಮಸ್ತ್ ಮಸ್ತ್ ಗೀತೆನು ಮಲ್ತೊಂದುಲ್ಲೆರು. ಬೊಕ್ಕ ಒವ್ವೇ ಶಾಸ್ತ್ರಡಿಜ್ಜಿ ಇದಕ್ಕೆ ಇಂಚಿನಕಲ್ನ ವೇದ ಇಂಚಿನಕಲ್ನ ಶಾಸ್ತ್ರ ಪಂದು ಪನ್ಪುಜೆರು. ಗೀತೆಗೋಸ್ಕರ ಗಾಂಧಿನ ಗೀತೆ, ಠಾಗೂರ್ನ ಗೀತೆ, ಜ್ಞಾನೇಶ್ವರನ ಗೀತೆ, ಅಷ್ಟವಕ್ರ ಗೀತೆ ಪಂದು ಮಸ್ತ್ ಪುದರ್ಲೆನು ಗೀತೆಗೆ ದೀತಿರು. ಬೊಕ್ಕ ವೇದಶಾಸ್ತ್ರೊಳಗೆ ಈತ ಪೂರ ಪುದರಿಜ್ಜಿ ಅಂಡ ಮನುಷ್ಯರು ಎಂಚಿನೆಲ್ಲ ಸಹ ತೆರೆಯೊಂದಿಜೆರು. ಈ ಜ್ಞಾನ ಪ್ರಾಯಲೋಪ ಆದುಂಡು. ಇತ್ತೆ ದೇವತೆಲ್ಲ ವಂಶಾವಳಿ ಒಲ್ತುರ್ದು ಬತ್ತುಂಡು ಅತನ ಒಲ್ತುರ್ದು ತಿಕ್ಕೊಂಡು ಅವಶ್ಯವಾದ ಸತ್ಯೋಗುನು ಸ್ಥಾಪನೆ ಮಲ್ಪುನ ಅಂಚಿನಾರೇ ಐನು ಕೊರ್ಪೇರು. ಇತ್ತೆ ಬಾಬನೆ ಬತ್ತದ ನಿಗುಲು ಜೋಕುಲೆಗ್ ಸ್ವರ್ಗದ ರಾಜ್ಯ ಪದವಿನ ಕೊರ್ಪೇರು. 21 ಜನ್ಮಗೋಸ್ಕರ ಕೊರ್ಪೇರು. ಕುಮಾರಿ 21 ಕುಲನು ಉದ್ಧಾರ ಮಲ್ಪುನಂಚಿನಾಲಾದ ಉಲ್ಲಲು ಪಂದು ಗಾಯನ ಉಂಡು. ಇತ್ತೆ ಕುಮಾರಿ ಏರಾದುಲ್ಲೆರು, ನಿಕುಲು ಮಾತೆರ್ಲ ಕುಮಾರ ಕುಮಾರಿ ಆದುಲ್ಲರು. ನಿಕುಲು ಏರಗಾಂಡಲ 21 ಜನ್ಮಗೋಸ್ಕರ ರಾಜ್ಯ ಭಾಗ್ಯನು ಪ್ರಾಪ್ತಿ ಮಲ್ಪೋಲಿ. ಶ್ರೀಮತೊರ್ದು ಅತ್ತಂಡ ಬಾಬನ ಮತೊರ್ದು ಮಲ್ಪೊಲಿ. ಪಾಠಶಾಲೆಡು ಏರು ಓದಿರು ಅಕುಲು ಎಂಕುಲು ವಿದ್ಯಾರ್ಥಿ ಆದುಲ್ಲ ಪಂದು ತಿರಿಯೋನುವರು. ಬೇತೆ ಸತ್ಸಂಗುಡು ನಿಕ್ಲೇನು ವಿದ್ಯಾರ್ಥಿ ಪಂದು ತಿರಿಯೊಂಜರು. ವಿದ್ಯಾರ್ಥಿಲೆಗ್ ಗುರಿ ಉದ್ದೇಶ ಬುದ್ಧಿ ಡುಪ್ಪುನು. ನಿಕುಲು ಮಾತೆರ್ಲ ಈಶ್ವರ್ಯ ವಿದ್ಯಾರ್ಥಿ ಆದುಲ್ಲರು. ಭಗವಾನ್ ವಾಚ ಯಾನ ನಿಕಲೆಗ್ ರಾಜಯೋಗನು ಕಲ್ಪೊಂದುಲ್ಲೆ, ಮನುಷ್ಯರೆದು ದೇವತೆಯಾದು ಮಲ್ತೊಂದುಲ್ಲೆ. ದೇವತೆಲ್ನ ರಾಜಧಾನಿ ಇತ್ತನು. ಎಂಚ ರಾಜರಾಣಿ ದೇವಿ ದೇವತೆ ಎತ್ತೆರು ಅಂಚೆನೆ ಪ್ರಜೆ ಕುಳಿತ್ತೆರು. ನರರ್ದು ನಾರಾಯಣ ಪೆರು. ಈ ಗುರಿ ಉದ್ದೇಶಲ ಸುರುತ್ತಾದುಂಡು. ರಾಮ ಬೊಕ್ಕ ರಾಣಿ ಸೀತೆನು ರಾಜರಾಮ ಬೊಕ್ಕ ರಾಣಿ ಸೀತೆಯಾದು ಮಲ್ಪೇರು ಬಂದತ್ತು. ಇಂದು ರಾಜಯೋಗವಾದುಂಡು. ಇತ್ತೆ ರಾಜರೆರ್ದುಲ ರಾಜರಾದು ಮಲ್ಪೇರು. ಕಲ್ಪ ಕಲ್ಪ ಯಾನೆ ಬರ್ಪೆ ಕಲೆಯನ್ನ ರಾಜ್ಯನು ಕೊರ್ಪೆ ಇಂದೇನು ವಾ ಮನುಷ್ಯರ್ಲ ದೆತೊಂಡ್ರೆ ಸಾಧ್ಯಜಿ ಪಂಡ ಒಯ್ತೇತೊಂಡ್ರೆ ಸಾಧ್ಯಜಿ ಮಾಯಲ ಒಯ್ತೇತೊಂಡು. ಇತ್ತೆ ಮಾಯದ ಮಿತ್ತು ವಿಜಯನು ಪಡೆಯೋಡು. ಅಲ್ಪ ರಾಜರ್ನ ಯುದ್ಧ ಆಪುಂಡು. ಓರಿಯಗೋರಿಯ ಮಿತ್ತು ಯುದ್ಧನು ಮಲ್ತದು ವಿಜಯನು ಪಡೆಪರು. ಮೂಲು ಇತ್ತೆ ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯ ಅವನುಂಡು. ಹದ್ದದ ರಾಜ್ಯರ್ನ ಮಸ್ತ್ ಯುದ್ಧ ಅವನುಂಡು. ಐನೆರ್ದವರ ಹದ್ದದ ರಾಜ್ಯ ಪದವಿ ತಿಕ್ಕೊಂಡು ಬೊಕ್ಕ ಈ ಯೋಗ ಬಲವರ್ದು ನಿಕುಲು ವಿಶ್ವದ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲರು. ಐಕ್ ಅಹಿಂಸಕ ಯುದ್ಧ ಪಂದು ಪನ್ಪೇರು. ಯುದ್ಧ ಅತ್ತಂಡ ಸೈಪುನ ಅತ್ತಂಡ ಸೈಪವನ ಪಾತೆರೆಜ್ಜಿ. ಇನ್ನು ಯೋಗ ಬಲವಾದುಂಡು. ಏತೊಂಜಿ ಸಹಜವಾದುಂಡು. ಬಾಬನ ಜೊತೆ ಯೋಗನು ಸೇರ್ಸವರು ನೇರ್ದವರ ವಿಕರ್ಮಾಜೀತ ಆಪರು. ಐದು ಬೊಕ್ಕ ಮಾಯದ ಯುದ್ಧ ಆಪುಜಿ ಆಟವಾದುಂಡು. ಬಾಯ್ಡು ಮನಿನು ಪಾಡೊನ್ನಗ ಮಾಯೆ ದೂರ ಆಪುಂಡು. ಮನಿನು ದೆಪ್ಪುನಗ ಮಾಯೆ ಬರ್ಪುಂಡು. ಬೊಕ್ಕ ಅಲ್ಲಾ ಅವಲುದ್ದೀನ ನಾಟಕ ಉಂಡು. ಮಲ್ಪುನೆರ್ದವರ ಸ್ವರ್ಗಲ ಬರ್ಪುಂಡು. ಅವು ಸ್ವರ್ಗವಾದುಂಡು. ಐನೆರ್ದವರ ಬಾಬನೆ ಕುಳಿದು ಬ್ರಹ್ಮನ ಮುಖಾಂತರ ಸ್ವರ್ಗನು ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಪರಂಪಿತ ಪರಮಾತ್ಮ ನರಕನು ಸ್ಥಾಪನೆ ಮಲ್ಪುಜೇರು. ಒಂಚು ವೇಳೆ ಆ ರೀತಿಯಾದಿತ್ತಂಡ ಅಕಲ್ನ ಚಿತ್ರನು ಮಲ್ತುದೇರು. ಚಿತ್ರನು ರಾವಣನ ಮಲ್ತುದೇರು. ದೇಪಂಡ ರಾವಣೆ ಮಾತೆರ್ಲ ಶತ್ರು ಆದುಲ್ಲೆ. ಸ್ವರ್ಗನು ರಚನೆ ಮಲ್ಪುನ ಬಾಬನು ಮಾತೆರ್ಲ ನಯನೋಡು ಪಂಡ ಕಣ್ಣುಡು ದೀವಣೇರು. ಏನನ್ನು ದುಃಖೊರ್ದು ದೂರ ಮಲ್ಪಲೆ ಪಂದು ಭಕ್ತರು ನೆನಪು ಮಲ್ಪೇರು. ಐನೆರ್ದವರ ಯಾನ ಬತ್ತದು ದುಃಖೊರ್ದು ದೂರ ಮಲ್ಪೆ ಪಂದು ಬಾಬಾ ಪನ್ಪೇರು. ಬಾಬಾ ಮುಕ್ತಿದಾತ ಆದುಲ್ಲೇರು. ಆತ್ಮೀಯ ಮಾರ್ಗದರ್ಶಕ ಆದುಲ್ಲೇರು. ನಿಕ್ಲೆನು ಶಾಂತಿಧಾಮಗೂ ಲೆತೊಂದು ಪೋಪೆ ಏರು ಪ್ರಿಯತಮನ ಜೊತೆಯುಲ್ಲೆರೋ ಅಕಲಿಗೆ ಅವಿನಾಶಿ ಜ್ಞಾನರತ್ನದ ಬರ್ಸ ಬರ್ಪುಂಡು. ಆ ರತ್ನವ್ರದ್ದು ಬೆಲೆ ಕಟ್ಟೆರ ಸಾಧ್ಯಜ್ಜಿ. ಬಾಬಾ ಜ್ಞಾನಸಾಗರ ಆದುಲ್ಲೆ ರೈನೆರ್ದವರ ಅವಶ್ಯವಾಗಿದ್ದು ಆತ್ಮಡು ಪಾತ್ರ ಜಿಂಜಿದಂಡು. ಎನ್ನ ಆತ್ಮಗೂ ನಿಕುಲು ಪರಮಾತ್ಮ ಪಂದು ಪನ್ಪರು. ಎನ್ನಡಲ ಪಾತ್ರ ಜಿಂಜಿದಂಡು ಪಂದು ಪರಂಪಿತ ಪರಮಾತ್ಮ ಸ್ವಯಂ ಪನ್ಪೆರು. ಭಕ್ತರೇನು ಸಂಭಾಲನೆ ಮಲ್ಪುನು ಮಾತೆರೆಗ್ಲ ಸುಖನು ಕೊರ್ಪುನಾದುಂಡು. ದುಃಖನು ಮಾಯೆ ಕೊರ್ಪುನು. ಭಕ್ತರಿಗೆ ಅಲ್ಪಕಾಲಗೋಸ್ಕರ ಸುಖ ಕೊರ್ಪುನು ಎನ್ನ ಪಾತ್ರವಾದುಂಡು. ಯಾನೇ ಸಾಕ್ಷಾತ್ಕಾರ ಮಲ್ಪವೆ ಬೊಕ್ಕ ದಿವ್ಯ ಬುದ್ಧಿನು ಕೊರ್ಪೆ. ಇಂದೆಕ್ ಜ್ಞಾನದ ಮೂಜಿನ ನೇತ್ರ ಪಂದು ಪನ್ಪೇರು. ಐನೆರ್ದವರ ನಿಖಲ್ನ ಬುದ್ಧಿದ ಗಾಡ್ರೇಜ್ ಬೇಗ ಓಪನ್ ಆಪುನು. ಎನ್ನ ಪಾತ್ರ ಏರು ಬಾಬನ ಜೊತೆಯುಲ್ಲೆರೋ ಅಕಲೆಗೆ ಜ್ಞಾನದ ಬರ್ಸಲು ಸುರಿಸವನಾದುಂಡು. ಇತ್ತೆ ಈತ ಪೂರ ಜೋಕ್ಲೆನು ಎಂಚ ಜೊತೆಟಿಲೆ ದಿವೊಣ್ಣಿ ನಿಕುಲು ಮಾತೆರ್ಲ ಬಾಬನ ನೆನಪು ಮಲ್ಪುನನೆ ಬಾಬನ ಜೊತೆಟು ಉಪ್ಪುನಾದುಂಡು. ಕೆಲವರು ಲಂಡನ್ ಕೆಲವರು ಬೇತೆ ಕಡೆ ಅಂಡಲ ಒಲ್ಪ ಜೊತೆಯುಲ್ಲೇರು ಅಕಲೆಗ್ಲ ಮುರಳಿ ಪೋಪುನು. ಏರು ಬುದ್ಧಿವಂತಿರಾದುಪ್ಪೆರೋ ಅಕಲು ಒಂಜಿ ವಾರುಡೆ ಎಡ್ಡೆ ತೆರಿಯೋನೇರು. ಅಂಚಿನಕ್ಲೆಗ್ ಬಾಬಾ ಸುದರ್ಶನ ಚಕ್ರಧಾರಿಯಾದು ಮಲ್ಪೇರು. 84 ಜನ್ಮದ ರಹಸ್ಯವನ್ನು ಇತ್ತೆ ನಿಕುಲು ಜೋಕುಲೆಗ್ ತೆರಿಪದು ಕೊರ್ಪೇರು.
ವಾ ಸ್ವದರ್ಶನ ಚಕ್ರವನ್ನು ತಿರ್ಗಾವನೇರ್ದವರ ಮಾಯೆ ರಾವಣನ ತರೇನು ಕಟ್ಟು ಮಲ್ಪೇರು ಪಂಡ ಐತ ಮಿತ್ತು ವಿಜಯನು ಪಡೆಪೇರು ಬಾಕಿ ತರೇನು ಕಟ್ಟು ಮಲ್ಪನ ಪಾತೆರೆ ಎಜ್ಜಿ ಅಂಡ ಅಲ್ಪ ಹಿಂಸಕವೈನ ಅಸ್ತ್ರಶಸ್ತ್ರವನ್ನು ತೋಚಿಪವೇರು ವಾಸ್ತವಡು ನಿಖಿಲ್ನ ಮೋನೆನೆ ಶಂಕವಾದುಂಡು ಚಕ್ರವನ್ನು ತಿರ್ಗವನಿ ಬುದ್ಧಿದ ಕೆಲಸವಾದುಂಡು ಐನೂರದವರ ಈ ಅಲಂಕಾರವನ್ನು ಭಕ್ತಿ ಮಾರ್ಗಗಳು ಮಸ್ತ್ ಕೊಡ್ತೇರು ಶಾಸ್ತ್ರ ಇಂಚಿನ ಓ ಪೂರ ಭಕ್ತಿ ಮಾರ್ಗಡು ನಡತುಂಡು ಡ್ರಾಮಾ ಅನುಸಾರ ಕೂಡ ನಡಪುನು ಸತ್ಯವಾಯಿನ ಗೀತೆದ ಎರಾಂಡಲ ಕೈಟ್ ಬತ್ತೆರಡ ಸತ್ಯವಾಯಿನ ಗೀತೆ ಏರ್ನಾಂಡಲ ಕೈಟ್ ಬತ್ತಂಡ ಐಟ್ಲ ಸಹ ಬರೆಪೇರು ಬಾಕಿ ಮಾತಲು ಸಹ ದುಂಬುದನೆ ಬರ್ಪುನು ಕೆಲವೊಂಜಿ ಅಕ್ಷರಲು ಮುಲ್ಪದನೆ ಬರ್ಪುನು ಭಗವಾನ್ ವಾಚ ಸರಿಯಾದುಂಡು ರಾಜಯೋಗಲ ಸರಿಯಾದುಂಡು ಇತ್ತೆ ಪಿರ ತಿರುಗುದು ಪೋಡು ಪಂದು ಬಾಬಾ ಪನ್ಪೇರು ಈ ಶರೀರ ಸಹಿತ ಮಾತೆಲ್ಲ ಮರಪುಡು ಇಂದಕ್ಕೆ ಬದಲಾದ ನಿಕ್ಲೇನು ಪವಿತ್ರವಾದ ಶರೀರ ತಿಕ್ಕುನು ಆತ್ಮಲ ಸಹ ಪವಿತ್ರ ಆದುಪ್ಪುನು ಕಾಸಲ ಸಹ ನಿಖಲ್ನ ಕೈತಲ ಮಸ್ತ್ ಉಪ್ಪುನು ಐನರ್ದವರ ನಿಖಲಿಗೆ ಮಸ್ತ್ ಲಾಭ ಆಪುನು ಅಪಗ ಐಕು ಶುದ್ಧ ಪಂದು ಪನ್ಪೇರು ಇಂದಿರ್ದು ಇಡೀ ಭಾರತ ಶುದ್ಧ ಆಪುಂಡು ಭಾರತವಾಸಿಲು ರಾಮರಾಜ್ಯ ಒಂಜೇ ಸರ್ಕಾರ ಒಂಜೇ ಭಾಷೆ ಒಂಜೇ ಮತ ಅದ್ವೈತ ಮತ ಒಪ್ಪಡು ಬಂದು ಇಷ್ಟ ಮಲ್ಪೇರು ಅದ್ವೈತದ ಅರ್ಥ ದೇವತೆಯ ಆಪನಾದುಂಡು ಇದು ಅಸುರಿ ಮತವಾದುಂಡು ಶ್ರೀಮತನು ಗುಂಡ ಬೇತೆ ಮಾತ ಅಸುರಿ ಮತವಾದುಂಡು ಆ ಕಾರಣರ್ದು ಪರಸ್ಪರಡು ಯುದ್ಧ ಲಡೆಯಲು ಮಲ್ತೊಂದುಪ್ಪೇರು ಈಶ್ವರನ ಜೋಕಲಾವಂದಿನ ಕಾರಣ ಅನಾಥರಾದುಪ್ಪೇರು ಸತ್ಯಗುಟ್ಟು ದೇವತೆಲು ಶ್ರೀಮಂತರಾದುಪ್ಪೇರು ಅಲ್ಪ ಏಪಲ ಪ್ರಾಣಿಲು ಲಡೈ ಮಲ್ಪುಜ ಅಂಡ ಮುಲ್ಪ ಮಾತಲ ಲಡೈ ಪೆಟ್ಟು ಮಲ್ತೊಂದುಪ್ಪುಂಡು ಸತ್ಯಗುಟ್ಟು ಮಾತಲ ಬೇಹದ ಸುಖೊಪ್ಪುಂಡು ಎಂಕುಲು ಬಾಬರ್ದು ಈಶ್ವರಿಯ ಜನ್ಮಸಿದ್ಧ ಅಧಿಕಾರವನ್ನು ದೇತನೊಂದುಲ್ಲ ಪಂದು ನಿಕುಲು ಜೋಕುಲೆಗೂ ತಿಳಿದನು ಈಶ್ವರ ಎದುರುಡುಲ್ಲೇರು ಯಾನು ಕಲ್ಪಕಲ್ಪಡು ಸ್ವರ್ಗುನು ಸ್ಥಾಪನೆ ಮಲ್ಪೇರು ಬರ್ಪೆ ಪಂದು ಪನ್ಪೇರು ನಿಕುಲು ಜೋಕುಲೆಗೋಸ್ಕರ ಅದ್ಭುತವಾದ ಉಡುಗೊರೆಯನ್ನು ಕಣಯಿದೆ ಎನ್ನ ಮುದ್ದಾಯಿನ ಕಳೆದು ದಿಕ್ಕಿನ ಜೋಕುಲೆ 5,000 ವರ್ಷದ ಬೊಕ್ಕ ಬತ್ತದು ಮಿಲನ ಮಲ್ಪರು ಪಂದು ಬಾಬಾ ಪನ್ಪೇರು ಈ ರೀತಿ ಬೇತೆ ಏರ್ಲ ಸಹ ಪನ್ರೆ ಸಾಧ್ಯಜ್ಜಿ ಭಲೆ ನಿಕ್ಲಿನ ಬ್ರಹ್ಮ ವಿಷ್ಣು ಶಂಕರ ಪಂದು ಪನೊನೀರು ಅಂಡ ಈ ವಿಚಾರನು ಏರೆಗ್ಲ ಪಂಡ್ರೆ ಬರ್ಪುಜಿ ಈ ರೀತಿಯಾದ ಕಾಪಿ ಮಲ್ಪೆರೆ ಏರೆಗ್ಲ ಸಾಧ್ಯಜ್ಜಿ ಎನ್ನ ಮುದ್ದಾಯಿನ ಕಳೆದು ತಿಕ್ಕಿನ ಜೋಕುಲೆ 5,000 ವರ್ಷದ ಬೊಕ್ಕ ಕುಡ ಬತ್ತದ ನಿಕುಲು ಮಿಲನ ಮಲ್ಪರ ಪಂದು ಬಾಬಾ ಪನ್ಪೇರು ಕೇವಲ ನಿಕುಲು ಮಾತ್ರ ಅತ್ತು ಮಸ್ತ್ ಜೋಕುಲು ಮಿಲನ ಮಲ್ತೊಂದುಲ್ಲೇರು ರಾಜಧಾನಿ ಸ್ಥಾಪನೆ ಮಲ್ಪನಿಟ್ಟು ಮಸ್ತ್ ಪರಿಶ್ರಮ ಉಂಡು ರಾಜರಾಣಿ ಒರಿಯೊರೆ ಆದುಲ್ಲೇರು ಅಕಲ್ನ ಜೋಕುಲು ಬೃದ್ಧಿನ ಪಡೆಯುವನುವೆರು ಭಾರತಡು ರಾಜಕುಮಾರ ಕುಮಾರಿಯರು ಏತೊಂಜಿ ಜನಕುಲುಪ್ಪೇರು 2 ಲಕ್ಷ ಉಲ್ಲೇರು ಪ್ರಜೆಕುಲು 45 ಕೋಟಿ ಪಂದು ತೆರಿಯೋನ್ಲೆ ಐನೇರ್ದವರ ಗುರಿ ಮಸ್ತ್ ಮಲ್ಲಾದುಂಡು ಇಂದು ಬಾಬನ ವಿಶ್ವವಿದ್ಯಾಲಯವಾದುಂಡು ಐನೇರ್ದವರ ಏತೊಂಜಿ ಎಡ್ಡೆ ಪುರುಷಾರ್ಥನು ಮಲ್ಪೊಡು ರಾಜ್ಯರೆಡ್ದಿಲ ರಾಜರಾದು ಅತ್ತುಂಡ ಪ್ರಜೆಕುಲ ಅಂಡಲ ಆಲೆ ಪಂದು ಬಾಬಾ ಪನ್ಪೇರು ಅಂಡ ಏರು ಕಲ್ಪದ ಸುರುಕು ಆದಿತ್ಯರೋ ಅಕುಲೆ ಆಪೇರು ಎಂಕುಲು ಸಾಕ್ಷಿಯಾದೀತದು ಏರು ಊಹ ಪ್ರಕಾರದ ಆಸ್ತಿಯಿಂದ ಎತ್ತನುವೇರು ಪಂದು ತೂವೋಡು ಕೆಲವರು ಒಂಜೇ ಸರಿ ಪತೊನುವೆರು ಅತಿ ವಿಧೇಯ ಬಾಬಾದುಲ್ಲಿರು ಎಂಚ ಅಯಸ್ಕಾಂತ ಕೈತಲು ಸೂಜಿ ಆಕರ್ಷಿತ ಆಪುನು ಕೆಲವು ಸೂಜಿಡು ಮಸ್ತ್ ತುಕ್ಕು ಪತ್ತದುಪ್ಪುನು ಕೆಲವು ಕಡಿಮೆ ತುಕ್ಕು ಪತ್ತದುಪ್ಪುನು ಕೈತಲ್ಡು ಉಪ್ಪುನಂಚಿನಕ್ಲು ಒಂಜೇ ಸರಿ ಬತ್ತದು ಮಿಲನ ಮಲ್ಪೇರು ಸ್ವಚ್ಛವಾಯಿನ ಸೂಜಿ ತಕ್ಷಣ ಆಕರ್ಷಣೆ ಆಪುನು ಬಾಬಾ ತುಕ್ಕುನು ಬುಡುಪದ ನಿಕುಲು ಜೋಕ್ಲೇಟ ತನ್ನ ಜೊತೆಟ್ ತೀವನ್ನ ರೀತಿ ಹೊಳಪಾದು ಮಲ್ಪೇರು ನಿಕುಲು ರುದ್ರಮಾಲೆದ ಮಣಿ ಆವಡು ಗಾಯನ ಉಂಡು ಅಂಡ ಈ ಮಾಲೆ ಏರನಾದುಂಡು ಪಂಡು ಏರೆಗ್ಲ ತೆರಿದಿಜಿ ಎನ್ನ ಮಾಲೆಡು ಏರು ಇಪ್ಪೇರು ಅಕುಲು ಸ್ವರ್ಗದ ಮಾಲಿಕಾಪೇರು ಪಂದು ಬಾಬಾ ತಿರ್ಪೇರು ಭಕ್ತರ್ನ ಮಾಲೆಡು ನಿಕುಲು ತೆರಿಯೊಂದರು ಅವು ರಾವಣನ ಮಾಲೆಯಾದುಂಡು ಸುರುಕು ರಾವಣನ ಮಾಲೆಡು ಏರು ಬರ್ಪೇರು ಪೂಜ್ಯರಿರ್ದು ಪೂಜಾರಿ ಏರು ಆಪೇರು ನಿಕುಲೆ ಸುರುಕು ಪೂಜ್ಯ ರೈತು ಬೊಕ್ಕ ಪೂಜಾರಿ ಆಪರು ಇಂದು ಏತೊಂಜಿ ತೆರಿಯುನ ಪಾತೆರಾದುಂಡು ನಿಕುಲು ಮಹಾದಾನಿ ಆದುಲ್ಲರು ದೇಹ ಸಹಿತ ಮಾತೆಲ್ಲ ಬಾಬಾಗ ಅರ್ಪಣೆ ಮಲ್ಪುಡು ಸನ್ಯಾಸಿಲು ಮಹಾದಾನಿ ಎಂದು ಪನ್ಪುಜೇರು ದಯಪಂಡಕುಲು ಇಲ್ಲು ಮಟನು ಹೊರದು ಕಾಡಿಗೆ ಹೋಪೇರು ನಿಕುಲು ಮಾತೆಲ್ಲ ಈಶ್ವರಗ ಅರ್ಪಣೆ ಮಲ್ಪರು ಪ್ರತಿಯೊಂದು ವಸ್ತುಲ ಸಹ ಭಗವಂತನೇ ಐನಿರ್ದವರ ಎನ್ನ ಮಾತಲ
ನಿಕುಲು ಜೋಕ್ಲೆಗೋಸ್ಕರವಾದುಂಡು ಒಂದು ಬಾಬಾ ಪನ್ಪೆರು. ಮನುಷ್ಯರು ಸೈನಗ ಮಾತಾ ಸಾಮಗ್ರಿನ ಸ್ಮಶಾನವಾಸಿಗೆ ಕೊರ್ಪೆರು. ಅಂಡ ಯಾನ್ಲ ಸ್ಮಶಾನವಾಸಿ ಆದುರ್ಲೆ ಬಂದು ಬಾಬಾ ಪನ್ಪೆರು. ನಿಕುಲ್ನ ಕೈತಲು ಉಪುನ ಪರತ್ತು ಕೆಟ್ಟತನ ದಾನ ಮಲ್ಪುಲೆ ಬಾಬನ ಮೆತ್ತು ಬಲಿಹಾರಿ ಆದುಪ್ಪರು. ಕೆಲವರ ಕೆಲಸವಂತೂ ನಿಕುಲ್ನ ಆದುಂಡು. ಬಾಬಾ ಇಲ್ಲು ಇತ್ಯಾದಿನ ನಿಕಲಿಗೋಸ್ಕರ ಕಟ್ಟುಜೇರು. ದೇಪಂಡ ಶಿವಬಾಬಾ ದಾತ ಆದುಲ್ಲೇರು. ಇಡೀ ಸ್ವರ್ಗದ ರಾಜಧಾನಿಯನ್ನು ನಿಕಲಿಗೆ ಕೊರೊಂದುಲ್ಲೇರು. ಆಯ್ನೆರ್ದವರ ನಿಕಲಿಗೆ ವ್ಯಾಪಾರಸ್ಥ ಎಂದು ಪನ್ಪೇರು. ಇಂದು ಏರ್ತೊಂಜಿ ಮಧುರಾತಿ ಮಧುರ ಪಾತೆರಾದುಂಡು. ಪರೀಕ್ಷೆ ಪೂರ್ಣ ಆವೊಂದುಂಡು. ಜೋಕುಲು ಕೇನುವೆರು ಏಪ ನಿಕುಲು ಸೈಪರೋ ಜ್ಞಾನಪೂರ್ಣ ಆಪುಂಡು ಅಪಗ ಈ ವಿನಾಶ ಶುರು ಆಪುಂಡು ಬಂದು ಬಾಬಾ ಪನ್ಪೇರು. ಐದು ಬೊಕ್ಕ ನಿಕುಲ್ನ ಬಾಯಿಡು ಬಂಗಾರದ ಚಮಚ ಒಪ್ಪುಂಡು. ಐದು ಬೊಕ್ಕ ಜನ್ಮನು ದೇತೋನಾರು. ಬೊಕ್ಕ ಬಂಗಾರದ ಚಮಚ ತಿಕ್ಕೊಂಡು ಮುಲ್ಪ ಮುಪ್ಪನ ಅಂಡ ಐತ ಫಲಲ ಮುಲ್ಪನೆ ತಿಕ್ಕೊಂಡು ನಿಕುಲ್ ನಾವು ಭವಿಷ್ಯಗೋಸ್ಕರವಾದುಂಡು. ಭವಿಷ್ಯದ ಜನ್ಮಲ ನಿಕಲಿಗೆ ತಿಕ್ಕಿನಾಗ ನಿಕುಲು ರಾಜಕುಮಾರರ ಆಪಾರ. ಐನೆರ್ದವರ ಏಪ ವಿನಾಶ ಶುರು ಆಪುಂಡು ಅಪಗ ಪರೀಕ್ಷೆ ಪೂರ್ಣ ಆಪುಂಡು. ಒಂಜಿ ಕಡೆ ವಿದ್ಯೆ ಪೂರ್ಣ ಆಪುಂಡು, ಕುಡೊಂಜಿ ಕಡೆ ವಿನಾಶ ಶುರು ಆಪುಂಡು. ಬಾಕಿ ರಿಹರ್ಸಲ್ ಆವೊಂದುಪ್ಪುಂಡು. ನಿಕುಲು ಈ ರೀತಿದ ಫಲನು ಹೊಸ ಪ್ರಪಂಚಡು ದೇತುನವರು. ಅಲ್ಪ ಆತ್ಮ ಶರೀರ ರಾಜ್ಯ ಭಾಗ್ಯ ಮಾತಲ ಪೊಸತುಪ್ಪುಂಡು. ಇದು ಮಸ್ತ್ ಗುಹ್ಯವಾಯಿನ ಧಾರಣೆ ಮಲ್ಪುನಂಚಿನ ಪಾತೆರಾದುಂಡು. ವಿದ್ಯೆ ಓದುನೆನು ಏಪಲ ಸಹ ಮರಪೆರ ಬಲ್ಲಿ. ಅದ್ಭುತವಾಯಿನ ಪಾತೆರನು ಬಾಬನೆ ತೆರಿಪದು ಕೊರ್ಪೆರು. ನಿಧಾನವಾದ ಬರ್ಪುನಂಚಿನಕುಲು ತಕ್ಷಣ ಯೋಗ ಬೊಕ್ಕ ಜ್ಞಾನೋಡು ಉಪಯೋಗ ಮಲ್ಪೇರು ಪಂಡ ಜ್ಞಾನೋಡು ಉಪ್ಪೇರು. ಅಪಗ ಅಕುಲು ಶ್ರೇಷ್ಠ ಪದವಿನ ಪಡೆಯುಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶರೀರ ಬೊಕ್ಕ ಆತ್ಮ ರಡ್ಡೆಲ್ನ ಪವಿತ್ರವಾದ ಮಲ್ತನಗೋಸ್ಕರ ಈ ಪರತ್ತು ಶರೀರ ಸಹಿತ ಮಾತೆಲ್ನ ಮರಪೊಡಾಪುಂಡು. ದೇಹ ಸಹಿತ ಬಾಬನ ಮಿತ್ತು ಪೂರ್ಣ ಬಲಿಹಾರಿಯಾದ ಮಹಾದಾನಿ ಅವಡಾಪುಂಡು. ರಡ್ಡು ಬಾಬನ ಶ್ರೀಮತದಲೆಗ ನಡತದು ಬೇಹದ ಸುಖನು ದೇತುನೊಡಾಪುಂಡು. ಈ ಶುದ್ಧ ಲೋಭವೊಂದಿವನೊಡಾಪುಂಡು. ಇಂದೆರ್ದು ಇಡೀ ವಿಶ್ವ ಸುಖಿಯಾದುಪ್ಪುಂಡು. ಬಾಕಿ ಅಶುದ್ಧ ಲೋಭನು ತ್ಯಾಗ ಮಲ್ಪೊಡಾಪುಂಡು. ವರದಾನ ಅಮೃತ ವೇಳೆದ ಮಹತ್ವವನ್ನು ತೆರಿದು ಮಹಾನಾಪುನಂಚಿನ ವಿಶೇಷ ಸೇವಾಧಾರಿ ಭವ. ಸೇವಾಧಾರಿ ಅರ್ಥಾತ್ ಕಣ್ಣು ಓಪನ್ ಆಪುನಿ. ಬೊಕ್ಕ ಸದಾ ಬಾಬನ ಜೊತೆ ಬಾಬನ ಸಮಾನ ಸ್ಥಿತಿದ ಅನುಭವ ಮಲ್ಪುಲೆ. ವಿಶೇಷ ವರದಾನದ ಸಮಯನು ಏರು ತೆರೆದುಪ್ಪಿರೋ ಬೊಕ್ಕ ವರದಾನನು ಅನುಭವ ಮಲ್ಪಿರೋ ಅಕುಲೇ ವಿಶೇಷ ಸೇವಾಧಾರಿಯಾದುಲ್ಲೇರು. ಒಂಜಿ ವೇಳೆ ಇಂದೆತ ಅನುಭವ ಇಜ್ಜಿ ಬಂದಿತ್ತಿನ ಸಾಧಾರಣ ಸೇವಾಧಾರಿಯಾದುಪ್ಪರು. ವಿಶೇಷವತ್ತು ಏರಿಗೂ ಅಮೃತ ವೇಳೆದ ಸಂಕಲ್ಪದ ಸಮಯ ಬೊಕ್ಕ ಸೇವೆದ ಮಹತ್ವ ಉಂಡು. ಇಂಚ ಸರ್ವ ಮಹತ್ವನು ತೆರೆಯುವನಕುಲೆ ಮಹಾನರಾದುಪ್ಪೇರು. ಬೊಕ್ಕ ಬೇತಕಲಿಗಳ ಸಹ ಮಹತ್ವವನ್ನು ತೆರಿಪೊಂದು ಮಹಾನಾದ ಮಲ್ಪೇರು. ಸ್ಲೋಗನ್ ಜೀವನದ ಮಹಾನತೆಯ ಸತ್ಯತೆದ ಶಕ್ತಿಯಾದುಂಡು. ಐನೆರ್ದವರ ಸರ್ವ ಆತ್ಮಲ ಸ್ವತವಾದ ಬಗ್ಗುಂಡು. ಅಚ್ಚ ಓಂ ಶಾಂತಿ.